ಮತ್ತೆ ಕಾರ್ಕಳ ಪೋಂದುಲ್ಲ ಕಾರ್ಕಳ ಚರ್ಚಿಗೆ ಅವಳಿನ ಜಾತ್ರೆ ಉಂಡತೆ ಸೊ ಎಂಕ್ ಸುಮಾರು ಜನ ಬರ್ತಾರೆ ಪೋಪುನಾಯ್ತು ಎಂಕ್ಲಿ ಪೋಪುನ ಇರ್ತೇನೆ ಈಗಲೇ ಪಕ್ಕ ತಿಕ್ಕುವೆ ಬೈ ಗೈಸ್ ಎಂಕ್ಲಿತ್ತೆ ಪೆಟ್ರೋಲ್ ಬಂಕ್ ಬೈದ ನಾನು ಸ್ವಲ್ಪ ಪೆಟ್ರೋಲ್ ಪಾರ್ದು ನನ್ನ ಪೋಪುನ ಎಂಕ್ಲಿ ಸೀದಾ ಗಣರಾಜ್ಯೋತ್ಸವದ ಶುಭಾಶಯಗಳು. ವಾವ್ ಹೋಟೆಲ್ ಪೋಂದುಲ್ಲ ವೆಜ್ ರೆಸ್ಟೋರೆಂಟ್ಗೆ ಒನಸಾದು ನಾನು ಅಡೆ ಪೋಪ್ನೆಗೆ ಪೂರ್ತಿ ಜಾಡಿಗೆ ಸುಮಾರು ದೂರ ಉಂಟದು ಎತ್ತಿದ ಜನನಲ್ಲ ಗೈಸ್ ಎಂಗ್ಲ ಹೋಟೆಲ್ ಬೈದಂದು ಯಾರು ಎಲ್ಲ ಬೈದಿದೆ ಗೈಸ್ ಎಂಗ್ಲ ಒನಸ್ ಬರ್ತಂಡ್ರೆ ನಾನು ಒನಸ್ದ ಟೈಮ್ ಅದಾದ ಚಟ್ನಿ ಉಂಡು ಬೊಕ್ಕ ಕಡ್ಡೆ ಮನೇಲಿ ಗಸಿ ಬೊಕ್ಕ ಸಾರು ಸಾಂಬಾರು ಪೂರ ಉಂಡು ಚಪಾತಿ ರೈಸ್ ರೈಸ್ ಎಂಕ್ಲ ಒನಸ ಅಂಡೆ ಅದೇ ಪೂರ ಖಾಲಿ ಪ್ಲೇಟ್ ಆರ್ನೆಲ್ಲ ಖಾಲಿ ನೊಂದುಂಡು ಪಾಯಸದಿನೊಂದು ನೀರು ಅಲ್ಲೇನ ಮಾಮೂಲಾಗಿನೊಂದು ನೀರು ಪಾಯಸ ಮುಗಿಂಡು ಖಾಲಿ ಬಂದಿನ ಗಾಯ್ಸಿಂಗ್ಲ ಮನಸ್ಸು ಆಂಡು ಮನಸ್ಸು ಫುಲ್ ಆಂಡು ಬಂಜಿ ಮಾತ ಗಟ್ಟಿ ಆಂಡು ನನ್ನ ಪೋಪುಂಡು ನನ್ನ ಮುಂದಿನ ಪಯಣ ಸ್ಟಾರ್ಟ್ ಎಂಕಲ್ಲ ಒಪ್ಪನಾಡು ದೇವಸ್ಥಾನ ತುಲೆ ಎಂಕಲ್ಲ ನೇಟೆ ಅದು ಬೋಂದುಲ್ಲ ಇಡೆಗೆ ನನ್ನ ಪೋಪುನಿ ಮೂಲು ಪಾರ್ಕಿಂಗ್ ಐಟೆ ಅದು ಗಾಡಿ ಪೋಪುಜಿಗೆ ಐಗೆ ಎಂಗಿಲ್ ನಾನು ನಡ್ತೊಂದು ಪೋಪುನಿ ನನ್ನ ನಿಕ್ಲೆ ಪೋನಾಗ ಹೊಲ್ದಾದ ಬರೋಂಡು ಮುಖ ತೋಜಾಗ ಗಾಯ್ಸ್ ಬಚ್ಚಂಗಾಯಿ ಬರೋ ತೂಲೆ ಬ್ಯಾಗ್ ಬರೋ ಸುಮಾರು ಮೂಲು ಬೆಸ್ಟ್ ಡೇ ಎವರ್ ಬಚ್ಚಂಗಾಯಿ ಎಮ್ಮಿ ಎಮ್ಮಿ ಎಂಗ್ಲಿ ಸಂತೆಡ್ ಪೋಂದುಲ್ಲ ಮೂಲು ಏನು ತೋಜುವೇನೆ ನಿಕ್ಲೆ ದೊಂಬುಂಡು ಮೂಲು ಫುಲ್ ದೊಂಬುಡು ಕರೆಂಚಿ ಅನುಮುಲು ಮಸ್ತ್ ಸಂತೆ ಜನ ಫುಲ್ ಉಲ್ಲೆ ರಶ್ ಜನ ತುಲಿ ಫುಲ್ ಉಲ್ಲೆ ನಡೆ ಪೋರಿ ಕಾರ್ ಬಾಡ್ರೆ ಜಾಗಿಜ್ ವ್ಯವಸ್ಥೆಯ ಕ್ರಮಗಳನ್ನು ಕೈಗೊಂಡಿದೆ. ಇನ್ನು ಮುಂದಿನ ಬಲಿಪೂಜೆಯು ಮೃಗ್ಯಂಗತಿದೆ विशेषವಾಗಿ दुसऱ्या पिढीत असतात काय ओळख झाल्या सर आमच्या भुरग्यांक नाल्यांची भुरगीं त्या दिसांनी ಫೈನಲಿ ರೀಚ್ ಆಯ ಬರ್ತದೆ ಬಾರಿ ಶಬ್ದ ಚರ್ಚ್ ಮಾರಿ ದೇವರೇ ಗೊತ್ತವನ ಕ್ಯಾಂಡಲ್ ಫುಲ್ ಜನ ಅಲ್ಲಿಗೆ ಅರ್ಪಣೆ ಮಾಡಲು ವ್ಯವಸ್ಥೆ ಮಾಡಲಾಗಿದೆ. ಹೆಚ್ಚಾದ ಸಮೃದ್ಧಿ ಪ್ರಾಪ್ತಿಯಾಗಿ ಬಂದು ಈ ಪುಣ್ಯಕ್ಷೇತ್ರದ ಬಯಕೆ ತೂಲೆ ಗಾಯ್ಸ್ ಒಂದು ಮಿರಾಕಲ್ ಪಾಯಿಂಟ್ ಪರ್ಪಣಕ್ಲೇರಾಂಡ ಸಮಸ್ಯೆ ಇರ್ತಾನೆ ಇಡವೆಲೆ ನಂಬರ್ಲ ಪಾಡ್ದಿರ್ತು ಒಳ್ಳೆ ಉಚಿತಾಗೆ ಫುಲ್ ಫ್ರೀ ಗೈಸ್ ಫುಲ್ ಸಾಕಾಂಡು ಫುಲ್ ತಿರ್ಗದ ಬೊಡಿದು ಬೋಡು ಮೂಲುಲ್ಲ ನನ್ನ ಸಂತೆ ತಿರ್ಗಿರ ಬೋಡು ಉಲೈಪುರ ತಿರ್ಗದಾಂಡೆ ನನ್ನ ಪಿದೈ ಸಂತೆ ದಾಡೆ
ಅರೆಗ್ಲ ಬೊಡಿ ಉಂಡು ಸಂಚಕರ ಮಿತಚೆ ಬಲಿದಾನ ನನ್ನ ಪೋಪುನೆ ಫುಲ್ ಟಯರ್ಡ್ ಆತನು ಅಂಚ ಕುಲ್ಲೊಂದು ಎಂಕ್ಲು ಮೂಲು എന്നൊಟ್ಟಿಗೆ ಮೇರ್ಲೊಲ್ಲೇರು ಹಾಯ್ ನನ್ನ ಫುಲ್ ದೊಂಬು ಸಂತೆ ತಿರ್ಗ್ಯಾರ ಒಂದಿಚ್ಚಿ ನನ್ನ ಒಂತೆ ಕೊಡ್ತಾರ ಪೋಪು ಸಂತೆ ತಿರ್ಗ್ಯಾರ ಫುಲ್ ರಶ್ ಉಲ್ಲೇರು ಜನ ಮೂಲು ಮಕ್ಕಳ ಮುಲ್ಕುಲ್ಲೊಂದುಲ್ಲೇರು ಮಕ್ಳಿಗೆಲ್ಲ ಬಚ್ಚಿದ್ದೇನೆ ಮಾತ್ರ ವಿನಯ್ ಅರೆಗ್ಲ ಬಚ್ಚಿದ್ದೇನೆ ಕುಲ್ಲೊಂದಿರು ಮೂಲು ನನ್ನ ಪೋಪುನ ಎಂಗ್ಲು ಸಂತೆ ತಿರುಗ್ಯಾರೆ ಸಂತೆ ಹಿಡ್ದಾದ ಪುರ ಉಂಟು ನಿಗ್ಲೆ ತೋಜಾವೆ ಬಲೆ ಪೋಯ್ ಸಂತೆ ಸುಮಾರುಂಡು ಜನ ಲಂಚನ ಇರ್ಲಿರು ಮೂರು ಐ ಲವ್ ಕಾರ್ಕಲ ಇದೆಪ್ಪುಗ ಬಲ್ಲೆ ನಮ್ಮ ರೇಟ್ ಕಮ್ಮಿ ಉಂಡು ಮೂಲು ರೇಟ್ ಏತಂದು ಗೊತ್ತು ಜಂಗ್ಲಿಕ್ಕೆ ಏನ್ ನಿಜ ಸೇವಂತಿಗೆ ಪೂರ 100 ರೂಪಾಯ ಸಂತೆ ತೂಲೆ ಇಂಚಿನ ಸಂತೆ ದೇವರೇ ಹೆವಿ ಕ್ರೌಡ್ ಫುಲ್ ಜನ ವಿಡಿಯೋ ಮಾಡಿ ಶೋಗುಣದೆ कितना रुपीस है भाई 20 ಎಷ್ಟು 100 ರೂಪಾಯಿಗೆ ರಡ್ಡಿಗೆ ಯಾವಲ್ಲಿ 50 ರೂಪೀಸ್ ತೂಲೆ ಗಾಯ್ಸ್ 100 ರೂಪಾಯಿಗೆ ರಡ್ಡಿಗೆ ಓ ಚಾಯ್ಸ್ ಮಲ್ಪುಲ್ ಅಯ್ಯ ಏತು ಸೋಕು ಅನ್ಕೊಂಡು ಭಾರಿ ಶೋಕದ ನಾಯಿ ಎಷ್ಟು ಸರಿ ಬೇಕು 100 ರೂಪಾಯಿಗೆ 4ಗೆ ತೂಲೆ ಗಾಯ್ಸ್ ಒಂದು 100 ರೂಪಾಯಿಗೆ 4ಗೆ ಭಾರಿ ಶೋಕುಂಡು ಬಲೆ ಬಲೆ ಕಾರ್ಕಲ ಫೆಸ್ಟ್ಗೆ ಬಲೆ ತೆತ್ತೋಲ್ಲೆ ಹೋಗಿ ಹೊಡಿತಾನಲ್ಲ 700 का 12 पीस है ಹಾಂ ಎಷ್ಟು 100 ರೂಪಾಯಾ ಗಾಯ್ಸ್ ತೂಲೆಂದು 100 ರೂಪಾಯಿಗೆ ಒಂದು ಜೇಕ್ ಶೋಕುಂಡ ತಿರ್ಗುಣೆ ತೂಲೆ ಎಂಚ ತಿರ್ಗುಂಡು ಗಾಯ್ಸ್ ಒಂದು ಓದೆತ್ತನಲ್ಲ 20 ರೂಪಾಯಿಗೆ ಫಿಕ್ಸ್ಡ್ ರೇಟಿಗೆ ಇಂದೇ ಮೂಲೆ ಬಾಡ್ದಿರು 100 ರೂಪಾಯಿಗೆ ಓದೆತ್ತನಲ್ಲ ಗಾಯ್ಸ್ ಸೂಪರ್ ಉಂಟು ಡ್ರೆಸ್ 100 ರೂಪೀಸ್ ಶೋಕುಂಡಿ 100 ರೇಟ್ 100 ರೂಪೀಸ್ ಮಲ್ಲಗೆ ಪೂರ ಏತಂದು ಗೊತ್ತು ಜೈ ಎಲ್ಲೆಲ್ಲೇಕಂದ್ರೆ ನೇಕ ಪೂರ ಫಿಕ್ಸ್ಡ್ ರೇಟ್ 100 ರೂಪೀಸ್ 50 ರೂಪೀಸ್ಗೆ ನೇಕ ಪೂರ ಭಾರಿ ಶೋಕುಂಡು ರೇಟ್ ಮಸ್ತ್ ಕಮ್ಮಿ ಉಂಟು ಮೂಲು ಶೋಕುಂಡು 3 ಪೀಸ್ಗೆ 100 ರೂಪಾಯಿಗೆ ಗಾಯ್ಸ್ 50 ರೂಪೀಸ್ಗೆ ನೇಕ ಶೋಕುಂಡು ಒಂಜೆಗೆ 50 ರೂಪೀಸ್ ವಾವ್ ಭಾರಿ ಸೊಗದ ಕಲೆಕ್ಷನ್ ಶೋಗುಂಡದೆ ಎಂಗ್ಲು ಗೋಬಿ ಮಂಚೂರಿ ತಿನ್ಯಾರ ಬೈದ ಗಾಯ್ಸ್ ಗೋಬಿ ತಿನ್ನೊಂದುಲ್ಲ ಎಂಕ್ಲು ಪ್ಲೇಟ್ ಮಸ್ತ್ ಇಲ್ಲಿ ಅಂಡು ಪ್ಲೇಟ್ ಮಸ್ತ್ ಇಲ್ಲಿ ಅಂಡು ಕ್ವಾಂಟಿಟಿ ಇಲ್ಲ ಕಮ್ಮಿ ಅಂಡು 20 ರೂಪಾಯಿಗೆ 20 ರೂಪೀಸ್ ತೂಲೆ ಶೋಕುಂಡು 20 ರೂಪಾಯಿಗೆ ಆವುಲಿ
ಅವೇ ಮಿಕ್ಸ್ 120 ಹಾಫ್ ಕೆಜಿ ಎಷ್ಟು 120 ಶೋಭನ್ ಮಾರು ಎಷ್ಟು तुले गाइस फैन बंद नंदु ऐप फैन बोर्ड गाइस काजी तुले बारी शौक उंटु गाइस ಐಸ್ ಕ್ರೀಮ್ ತಿನ್ನೋದಲ್ಲ ಇದು ತಿಂದಾಂಡು ಇಂದೇ ಪಾರ್ಕಿಂಗ್ ತುಲೆ ಕಾರ್ದ ಶೋರೂಮ್ ದೀಲೆ ಕಾತಿಜ ಕಾರ್ ರಡ್ಡು ಮುಜಿ ಪಾರ್ಕಿಂಗ್ ಉಂಟು ಫಸ್ಟ್ ದ ಪಾರ್ಕಿಂಗ್ ಎಂಕಲ್ ಮೊಲ್ದೀತ ಕಾರ್ ಅಂಚ ನೆಟ್ ಪೋಪನೆ ಮೊಲ್ತುಲೆ ಬೂ ನನ್ನಲ್ಲ ಇಂಚಿನ ಮೂಜಿ ಉಂಡು ರಿಕ್ಷಾ ಉಂಡು ತುಲೆ ಬೂ ನನ್ನಲ್ಲ ಇಂಚಿನ ಮೂಜಿ ಉಂಡು ರಿಕ್ಷಾ ಉಂಡು ತುಲೆ ನಿಗ್ಲೆ ನಡ್ತೊಂದು ಪೋಂದು ಒಂದು ಇಜ್ಜಿ ಕಾರ್ ಕಲಾಗ ರಿಕ್ಷಾ ಎಲ್ಲ ಬುಡ್ಪೇರು ತುಲೆ ನಿಕ್ಲೆದ ಅದಲ್ಲ IT ಪ್ರಾಬ್ಲಮ್ ಇತ್ತು ಸೊಲ್ಯೂಷನ್ಗೆ ಮುಕ್ಳು ಕೊಂಚ ತೋರ್ತಾಕ್ಲು ಸ್ಮಾರ್ಟ್ ವಿಷನ್ ಸಿಸ್ಟಮ್ಸ್ ಮುಕ್ಳ ವರ್ಕ್ಲ ಎಡ್ಡೆಂಡು ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಗಾಯ್ಸ್ ಆಂಡ್ ಎಂಕಲ್ನ ನಾನು ಎಂಕ್ಲಿಲ್ಲ ಹೋಗ್ಬಿನಿ ಈತ ಲಾಗ್ ಎಡ್ಡೆತ್ತನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೇವೆ ಸೀದಾ ಅಂಚನೆ ಪೋಡ್ಚಿಲಾಗುತ್ತದು ಬಾಯ್ ಬಾಯ್ ಮಲ್ಪಲಿ